ಆಶೀರ್ವಾದನ ಪಡೆಯೊಂದು ಇರುವೆರು ಇನವಲ್ಲ ಪುರುಷರು ಬ್ರಹ್ಮವೈದ್ಯರನ್ನ ಬಲಾಬಲಿಕೆಯನ್ನು ಬಂದೊಂದು ಮಾಗಣಿನ ಕಾತೊಂದು ಬೈದಿನ ಅಪ್ಪೆ ಗಡಿಯಾಳಿ ಮಹಿಷಮರ್ದಿನ ಬಾದುಕು ಪುಟ್ಟಿ ಪಾಡೊಂದು ಅರಸಾರು ಕೊಡುವ ಅಧಿಕಾರ ಪಟ್ಟೊಡು ಮೇರೆ ಒಂದು ಬೈದಿನ ಧರ್ಮತ್ತಿನ ಧರ್ಮಜಮಾದಿ ಮಂಟನ ಒಡಂಬಡಿಕೆ ಮತ್ತೊಂದು ಕರೆಣ ಕಾಪುನ ಬಪ್ಪುನು ತುಂಬುದಿ ಒಂದು ಮೂಲದ ನಾಗದೇವರನ ಮನವೆಚ್ಚ ಒಂದು ಮೂಲದ ಮಣ್ಣು ಮೇರೆ ಉದಿಪಿನ ಸರ್ವ ಪರಿವಾರ ಶಕ್ತಿಯಲ್ಲಿ ಈ ಮಣ್ಣು ಸುಗಿತೊಂದು ಮೂಡು ಸಕ್ರಿದ ಮಣ್ಣು ಅಧಿಕಾರಗೆ ಕೊರತು ರಾಜ್ಯಭಾರ ಮತ್ತೊಂದು ಬೈದಿನ ಪರಮಾತ್ಮ ಕಲ್ಪುಡಗಲ ಅಪ್ಪೆ ಒಟ್ಟೇಶ್ವರಿಗಳ ಅಪ್ಪೆ ಕಲ್ಲುಟ್ಟಿಗಲ ಪತ್ತಪ್ಪೆ ಜೋಕುಲು ಗುರು ಹಿರಿಯರು ಕುಲಕೋಟಿ ಸಂಸಾರ ತುಂಬುದಿ ಒಂದು ಬತ್ತು ಬಿರಲು ಶರಣು ಮಲ್ತದ್ದು ತರಡು ತಗ್ಗಾದ ಬೆಣ್ಣು ಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಕಲ್ಕುಡ ವಾಕಾಲದ ಮಣ್ಣ ವಾಕಾಲದ ಮಾಯನ ಪಂಪಿಚಿತ್ತನ ವಿಚಾರ ಮಾನವರ ಜನ್ಮೆಂಕಲ ತೆಲ್ಪುನಾಲಾಯಡ್ ಮದಿಪರ ಸಾಧ್ಯ ಆದುಕೊಂಡು ಅಂಡಲ ಎಂಕಲ ಪೂರ್ವ ಹಿರಿಯಾಕಲ ಧರ್ಮದ ಅನುಸಾರವಾದ ಶಕ್ತಿನ ಕೊರದು ಮೆರೆಯೊಂದು ಬತ್ತಿನ ಮಾಮಲ್ಲ ಶಕ್ತಿ ಈ ಮಣ್ಣಿಡು ಕಾಲಾವಧ ಕಟ್ಟು ವರ್ಷೋದ ಮೆಚ್ಚಿ ಆಗಭೋಗ ಪಂಚಪರ್ವಲಿನ ಕರಿತೊಂದು ಬತ್ತರನ್ನ ಅಂಡಲ ಕಾಲಾವಧಿ ಪೋಂಡು ವರ್ಷ 16 ತಿಂಗಳು ಆಪಿಂಚಿತ್ತಿನ ಸಮಯ ಸಂತೋಷ ಸಮಾರಂಭ ವೈಭವದ ಸೇವೆನ ನಿಕ್ಕಲಿಗೆ ಕೊರಡು ಸಿರಿಸಿಂಗಾಲನೆ ಹೊಂದಿಕೊಂಡೆ ಬೇರನು ಕೊರಡು ನಿಕ್ಕಿನ ಪೊರ್ಲನ್ನು ತುವಡು ಯುಗಬುಡುದು ಯುಗೊಟ್ಟು ಬರ್ತಾವಡು ಬಗೆ ಬಗೆಟ್ಟು ಕೇಳೋಡು ಬಂದ್ಬಿಟ್ಟಿದ್ದನು ಅಭಿಲಾಷೆಯನ್ನು ನೀವು ನಿಕ್ಕಿನ ಭಕ್ತಿದ ಸಂಸಾರ ಆ ಪ್ರಕಾರವಾದ ಕುಟುಂಬ ಏಕತೆಯ ಒಂದು ರಾಜ್ಯರು ಎಡಬಲ ಉಂತ ಒಂದು ಜಾಗ ಜಾಗೆಯನ್ನು ತುಂಬುದೀಪ ಅದು ಕೋಡದ ದಿನ ಅಸ್ತಮಾಯನಂತಿನ ಬಾಲಭಾಸ್ಕರ ನಿತ್ತ ದಿನ ಉದಯೋಗ ಬರಡು ಅಂಡ ಪರವೂರು ದಪ್ಪೆ ಬೆದ್ದಿ ಮಾಡಿಲೆಲ್ಲ ಬಿಡ ಅದು ಪೂಜಿತ ಗಂಟೆನೆ ನಿಖಿಲ ಚಾವಡಿ ಕೊರ್ಪಾದ ಪತಿ ಮಾಡ್ಲೇನ್ ಜಲವಾಸ ಮಲ್ಪಾದ ಮೈಲೆ ಪಾಪಾದ ಮಡಿ ತುತ್ತಾದು ಪತ್ತೆರ ಕೈಗೆ ಪುಟ್ಪನ್ ಕೊಡ್ತು ರಟ್ಟುತ್ತಾರ ಮದಿಪುಡು ಮಾಯ ಉಡ್ಪಾಡು ಬುಡ್ಪಾದು ಜೋಗ ಬರ್ಪಾಡು ನಿನ್ನ ಗರ್ಭ ಕೊಡಿತೋಲೈ ಮಾಯ ಬುಡುದು ಜೋಗ ಬತ್ತಿತ್ತಿದ್ರೆ ಈ ಮದಿಪುದ ಬಲುಬತೊಂಡ ಸಾವಿರ ಮದಿಪುದ ಬಲುಬಟೊಂಡ ಕುಟುಂಬನು ತಿಪ್ಪಣ ರಾಜಶೇಷ ಮಾಯ ಈ ಮದಿಮಾಲೈತ ಒಂದು ಸಾವಿರಾರು ರೂಪಾಯಿ ಕಂಚಿಗಡಿ ಬಳ್ಳಿ ಬಂಗಾರನ ರಾಜ್ಯ ಇಂದಾಲ ಕೈ ಕೈಟ್ ತರಕೆ ತರೆಬುದೆ ಬೆರಿಕೆ ಬೆರೆಬುದೆ ಮಲ್ಪ ಒಂದು ಪಾಡಿಂಚಿ ಗಜಗಂಬ ಏರಿಂಚಿ ಕೊಡಿಯಡಿ ಅಮೃತಗಳಿಗೆ ಬತ್ತ ಪಕ್ಕೊಂಡ ನಿನ್ನ ಬಾಳಬಂಡಾರನೆ ಕೊರಲೋಡು ಜಾಪ ಉಂಡ ಅವು ತಪ್ಪು ಚಿತ್ತಿನ ಕಾಲ ಬಾಲಭಾಸ್ಕರೇ ಉರಿ ಉಷ್ಣ ಹುಟ್ಟು ಚಿತ್ತಿನ ಮಧ್ಯಾಹ್ನ ಪೊರ್ತು ಸೇರ್ದಿನ ಅಂತಿನ ಭಕ್ತ ಜನ ಮಂದಿಗೆ ಅನ್ನದಾನದ ವೇಸ್ತಿನ ದೇವರಲ ಇಲ್ಲ ಈ ಮಣ್ಣಡು ಪೊರಲೋಡು ಮಲ್ಪಾಯಲೆ ಕಾಡು ಅವು ತಪ್ಪು ಚಿತ್ರಕಾಲ ಬಾಲಭಾಸ್ಕರೇ ಅತ್ತಮ್ಮನ ಪೋಪಿಲಿಚ್ಚಿನ ಗೋಧೋಳಿ ಮೂರ್ತ ಊರು ಕಗ್ಗತ್ತಲಾಪುನ ಸಮಯ ಸಂದರ್ಭದ ಪಾಲು ಮೂಡು ಸಕ್ರಿದ ಮಣ್ಣಡು ಸಂತೋಷ ಸಮಾರಂಭ ವೈಭವದ ಪೊರ್ತು ಅಪ್ಪೆ ಕಂತಿ ಸತ್ಯಲು ಗಗ್ಗರ್ದ ಏಪ ಬರ್ಪಾ ಬಂದು ಗಾತು ಕೊಲ್ತಿನಂಚಿನ ಸಾವಿರಾರು ಜನ ಭಕ್ತ ಜನ ಮಂದೆಲ್ಲ ಸಮಕ್ಷ ಬಡು ಅಪ್ಪೆಲ ಕಂತಿ ಮೂವರು ಶಕ್ತಿಲು ನಿಕಲು ಗಗ್ಗರ್ದೆತ್ತಿಲ್ಗೆ ಮತ್ತು ಉಂತಿಚ್ಚಿತ್ತಿನ ಪೊರ್ತುಗಳಿಗೆ ಈ ಪೊರ್ತು ನಿಕಲ ಬಿರಾಗದ ಕಟ್ಲಿನ ರಡ್ಡುತ್ತಾರ ಮದಿಪುಡು ಮದಿತನ್ನಾಡ ಮಾಯ ನಿಕಲು ಮಾಯ ಪುರ್ತು ರಾಜ್ಯದ ಕಲ್ಕು ಬರುವೆ ಪನ್ಪಿಚ್ಚಿತ್ತಿನ ವಿಚಾರ ಇಂಕಲ ಪೂರ್ವ ಹಿರಿಯಾಕ್ಲೆ ಕುರಿಂಚಿ ಭಾಷೆ ಆ ಪ್ರಕಾರವಾದ ಈ ಪೊರ್ತು ರಡ್ಡುತ್ತಾರದ ಮದಿಪು ಮದಿಪಿಂಚಿತ್ತಿನ ಸಮಯ ಸಂದರ್ಭದ ಗುಣ ಈ ಪೊರ್ತುಡು ವಿಷಾವಣ್ ಗುಣ ಪಾದಿಪರೆಯಾವು ಓವಾಂಡ ಲಿಖಿಲೆಗ ಮಲ್ಲೆತ್ತು ಅಚ್ಚವರ ಕುಲ ಐಗುಂಡಿ ಸಮಸ್ಥಾನ ಕೆಲ್ಲಬುತ್ತಿಗೆ ಮಾರ್ನಾಡ ಈರಮಚ್ಚವಿದಿನ ಮಾಯದ ಗರ್ಭಡು ಶಂಭು ಕಲ್ಕುಡಗೆ ತಗೆಯಾರ್ ತಂಗಡಿಗಳು ಜೋಕ್ಲಾದ ಪುಟ್ಟೊಂಡರು ಕಾರಡು ಕಾರಣದ ಭೈರವಸುಡು ಅರಸನ ಕಪಟದ ಉರುಳುಗುಬೂರ್ ನಂಚಿನ ಈ ಒಂದು ಕೈಲ್ಲ ಒಂದು ಕಾರಲ್ಲ ಕಳೆ ಒಂದು ಕನ್ನಡ ಅಖಿಲಾಸ ಬಿಡೊಂದು ವೇಣೂರ್ದ ಅಂಗಣಗು ಬರ್ಪಗೆ ವೇಣೂರ್ದ ಅಂಗನೋಡು ತಿಮ್ಮಣ್ಣ ಜಿಲ್ಲರಿಗೆ ರಕ್ಷಣೆಯಲ್ಲಿ ಕೊಡ್ಪೇರು ಎನ್ನ ರಾಜ್ಯೋಡ್ಲ ಒಂಜಿ ಗುಮ್ಮಟನ ಮೂರ್ತಿನ ಕೆದದು ಕೊರ್ವಣ ಅಂದು ಕೇಳ್ವೇರು ಭೈರವಸುಡು ಅರಸನ ಮಿತ್ತದ ಬಗೆಗೆ ಬೋಡಾದ ತಿಮ್ಮಣ್ಣ ಜಿಲ್ಲೆರ ಪಾತೆರಳು ಒತ್ತು ನಂಚಿನ ಈ ಒಂಜಿ ಇರ್ಲು ಒಂಜಿ ಬಗೆಲ್ ಕರಿಯೊಡ್ಡ ಬಾರಿ ಒಂಜಿ ಪೊರ್ಲ ರೂಪದ ಗುಮ್ಮಟನ ಮೂರ್ತಿನ ಕೆದದ ಪ್ರತಿಷ್ಠಾಪನೆ ಮಲ್ಪ ಅವನಿಗೆ ಉದಯನ ಕೇಂದ್ರಂಚಿನ ಕಾರಣದ ಭೈರವಸುಡು ಅರಸಾಗ ನನಾತ ತಿಗಲೆ ಪತ್ತು ನಂಚಿನ ಸಮಯ ಕಲ್ಕುಡನ ನಾಡದಾಯನ ಒರಿದಿನ ಕೈಲ್ಲ ಕಾರಲ್ಲ ಗರ್ತಪಾಳಿಂದ ತನ್ನ ದಂಡದಗಳಿಗೆ ಅಪ್ಪಣೆ ಮಲ್ಪಿಗೆ ಅರಸುಲ್ನ ಅಪ್ಪಣೆ ಪ್ರಕಾರ ವೇಣೂರ್ದ ಅಂಗಣಗು ನೀನ ನಾಡೊಂದು ಬತ್ತಿಚ್ಚಿದ ದಂಡದ ಕುಳ್ಳಿನ ನನಂಜಿ ಕೈಲ್ಲ ನನಂಜಿ ಕಾರಲ್ಲ ಗರ್ತಪಾಡುವಿಗೆ ಈ ಒಂಜಿ ದೃಶ್ಯ ನಿನ್ನ ಒಪ್ಪ ಪುಟ್ಟಿನ ತಂಗಡಿ ಅಪ್ಪೆ ಕಾಳಮ್ಮಗೆ ಕನುಟು ಬತ್ತ ಎನ್ನ ತಗೆಗೆ ದಾದಾಣ ಬಲ್ಪಿನ ಚಿಂತೆ ಪ್ರಕಾರವಾದ ಅಪ್ಪೆ ಕಾಳಮ್ಮ ನಿನ್ನನ್ನಾಡೋದು ವೇಣೂರ್ದ ಅಂಗಣಗು ಬರ್ಪಲ್ಗೆ ವೇಣೂರ್ದ ಅಂಗಣ ಒಂದು ನಿನ್ನ ಒಂಜಿ ದೃಶ್ಯ ಅಪ್ಪೆ ಕಾಳಮ್ಮ ಪಾಪದ ಫಲ ಅಂತ ಕೇಳುವಲ್ಗೆ ಜಗತ್ತು ಮೆಚ್ಚಿನಂಚಿನ ಬೇಲೆ ಬೆಂದಿನಕ್ಕೆ ಗಾರ್ಲದ ಭೈರವ ಸುಡೆ ಅರಸೆ ಕೊರ್ನಂಚಿನ ಏಚದ ಫಲಮಗ ಈ ಪಂಪುರಂಚಿನ ಕೊಟ್ಟು ಅಣ್ಣ ಅಪ್ಪಗಾಡ ಎಂಚಿತ್ತಿನ ಅನ್ಯಾಯ ನಡಪನ ರಾಜ್ಯಡ್ಲಮ್ಮ ಬದುಕುನು ಕೊಡ್ತಿ ಗಾಯನ ಕೊಡ್ತು ಮಾಯ ಸೇರ್ಕ ಪಡ್ತೀನಿ ತೀರ್ಮಾನವನ್ನು ಮತ್ತೊಂದು ಅಪ್ಪೆ ಕಾಳಮ್ಮನಿಗೆಲ್ಲ ಕುಲದೇವಿ ಆರಿತಿನ ಕಾಳಿಕಾಂಬಳ ಏಳಿ ಇರ್ಲಿ ಎಡಮೆ ಇರ್ಲಿ ತಪಸ್ಸಿನ ಕರೆತೊಂದು ಅಪ್ಪೆ ಕಾಳಿಕಾಂಬನ ಒಲಿಪ ಒಂದು ತಗೆಯ ತಂಗಣಿಗಳು ವೇಣೂರ ಮಾಧವೆರೆ ಅಂಗರನು ಮುತ್ತಾರದ ಗಟ್ಟೆಗೆ ಮುಜಿಸುತ್ತು ಬಲಿಬತ್ತದ ಗಾಯನ ಕುಡಿದು ಮಾಯನು ಸೇರುವರು ಗಾಯನ ಕುಡಿದು ಮಾಯನು ಸೇರಿನಂಚಿನ ನಿಕ್ಕಲು ಏಳುಗಿರಿ ತಿಮ್ಮಪ್ಪ ದೇವರ ಭೇಟಿನ ಕರ್ತೊಂದು ಏಳುಗಿರಿ ತಿಮ್ಮಪ್ಪ ದೇವರಿಗೆ ಒಂದಾವಣೆ ಮತ್ತೊಂದು ಸಕ್ಕರೆ ಕಲ್ಲು ಬತ್ತಾರೆ ಪಂಚಜೀಟಿಗೆ ನಿನ್ನ ತಂಗಡಿಗೆ ನಾಗಕಣ್ಣಿಗೆ ಸರಿಸಾಟಿ ಅಂಚಿನ ನಾಗಬೆತ್ತಾವೆ ಭೂತಿದ ಕಟ್ಟು ಕುಂಕುಮದ ಕರಡಿಗೆ ಜಪತ್ತ ಮಾಲಿನ ಧಾರಣೆ ಮತ್ತೊಂದು ಬಡಕಾಯಿ ರಾಜ್ಯಕ್ಕೆ ದೃಷ್ಟಿ ಮಾಡುವರು ಕಾಂತಮ್ಮಂಗಿಲ ಸನ್ಯಾಸಿ ಮಠ ಕಡತದ್ದು ಪದ್ಮಾವತಿಯಪ್ಪನ ಭೇಟಿನ ಕರ್ತೊಂದು ಕೊಲ್ಲೂರಪ್ಪ ಮೂಕಾಂಬಿಕೆನ ಭೇಟಿನ ಕರ್ತೊಂದು ಮಾಡಗಟ್ಟೆ ಮುಂಬೈನ ದೊಂದಿಗೆ ತಂಡಿದ್ದ ಗಾವುದು ಕಾರ್ಲದ ಪೇಟೆಗೆ ದೃಷ್ಟಿ ದೀಪರು ಕಾರ್ಲದ ಪೇಟೆಗೆ ಸೂಪಾಡುವರು ಗಡೆ ಪೇಟೆಗೆ ಕಲ್ಲು ತಕ್ಕವರು ಇಡೀ ಕಾರ್ಲದ ಪೇಟೆಯನ್ನು ಸುಡುಸು ಕಾರ್ಯ ಮಂತದ್ದು ಇರುವರಿ ಶಕ್ತಿಯಲ್ಲಿ ನಡುವು ಪೇಟೆ ಹಿಡಿದು ಮರಳು ಕಟ್ಟದ ಪೊರಳು ತೋಪರು ಆತಾನ ಬರ್ತು ಭೈರವ ಸುಡಾರಸನ ಇಡೀ ಸಾಮ್ರಾಜ್ಯನೇ ಬಂದದ್ದು ಪಪ್ಪ ಚಿತ್ತಿನ ಸಮಯ ಕಾಣದಾದ ಅಂದ ಪ್ರಶ್ನೆ ವರ್ಷ ಚಿಂತನೆ ಮಲ್ಪುಂಚಿನ ಪೊರ್ತು ನಿಕುಲು ರಟ್ಟು ಶಕ್ತಿಲು ಗೋಚಾರಗ ಬರ್ಪಾರು ಅಪ್ಪ ಗಂಡನಿಗಳೆಲ್ಲ ಪತ್ತೊಡೊಂದು ಉಬಾರ ಕಡ್ಬದ ಮಾಮಲ್ಲ ಮಂತ್ರಾದಿ ಉಬಾರ ವೇಲರಿಗೆ ಓಲೆ ಕೊರದು ತನ್ನ ರಾಜ್ಯಗಳೇ ಕೊಡಾವೆಗೆ ನಿಕ್ಲೆಲ್ಲ ಪತ್ತರ ಬದಲು ಬತ್ತಿ ಚಿತ್ತಿನ ಉಬಾರ ವೇಲೆ ನಿಖಲ ಶಕ್ತಿ ತೆರೆ ಒಂದು ಆರ್ಲಾ ನಿಕ್ಲೆಗೆ ತರಡೆ ತಗ್ಗ ಒಂದು ಆರ್ನ ಮನೆ ಚಾವಡಿ ಕಲ್ಲ ಮಂಡಿಗೆ ಆರಾಧನೆ ಕರ್ತದ ಬತ್ತಿತ್ತಿದ್ದರೆ ನಿಕುಲು ಉಬಾರ ವೇಲರ್ನ ಬೇರ ಮಧ್ಯಂತ ಸತ್ಯರು ಪಲ್ಪಾವರು ಅವೇ ಪ್ರಕಾರ ಉಬಾರ ಕಡಪಡು ಕುಂಜಿ ಮೂಲೆನ ಕಟ್ಟನ್ ರೋಡ್ ಮತ್ತೊಂದು ಉಬಾರ ಗಡಪದ ನೀರಿಡು ಸಹಸ್ರಲಿಂಗೇಶ್ವರ ದೇವಿರು ಗುಂಡೊಡಪ್ಪ ಗೆಂಡೆ ಮಾಕಾಲ್ದಿ ಬೊಟ್ಟುಡು ಕೆಪ್ಲತ್ತ ಬ್ರಹ್ಮರ್ನ ಅನುಗ್ರಹ ಪ್ರಕಾರವಾದ ಆ ರಾಜ್ಯಡು ಕಲ್ಲುಟ್ಟಿ ಕಲ್ಕುಳಿಂದ ಈ ರಾಜ್ಯಡು ವರ್ತೆ ಕಲ್ಕುಳಿಂದ ಪುರಾಪುನ ಧಾರಣೆ ಮತ್ತೊಂದು ನನ್ನ ಹಲವಾರು ಕಡೆಗೆ ಪಕ್ಕಡು ಕೆಲವಾರು ಪುಣ್ಯ ಪುಂಚಾಪುರಾಪು ನಿರ್ಮಾಣ ಮಲ್ಪಡು ಪಂಪಿತ್ತ ತೀರ್ಮಾನವನ್ನು ಮತ್ತೊಂದು ದಾದನ ಕಡಪಾಡಿ ಮೂಡು ವಿಶ್ವನಾಥ ಕ್ಷೇತ್ರಡು ಕಲೆಕಾಂಡಿ ಕೂಡ ಮೇರೆ ದಿಪ್ಪನಂಚಿನ ಕೊಡ್ತು ಗುಂಡಿದ ಇಲ್ಲದ ಅಪ್ಪನ ಬೆರಿ ಸೆರಂಗದ ಅಡ್ಡೋಡು ಬತ್ತಿಂಚಿದ್ರ 16 ವರ್ಷ ಬಾಲದ ಬಾಲೆ ಭಾಸ್ಕರ ಪೂಜಾರಲೆಲ್ಲ ಅಂತರಾಳದ ಭಕ್ತಿಗೆ ದೃಷ್ಟಿ ಒಂದು ಈ ಯಾವ ಕಾಲೋಡಿ ಈ ಮಣ್ಣದ ರೆಂಜದ ಮರಕ್ಕೆ ವಿಚಾರ ಮಾನವರ ಜನ್ಮೆಂಕಲ ತೂತಿನ ಕಣ್ಣುಲಿಂಜ ಕೇಂದ್ರ ಕೆಬೀಜ ಮಾಯ್ಕಾರ ಅಂಚಿತ್ರ ಮಾಮಲ್ಲ ಸತ್ಯೊಲ್ಲಿಗೆ ನೀ ಪಟ್ಟು ರಾಜ್ಯದ ಕಲ್ ಗುಂಡು ಮಲ್ಪಡು ನಿಂಗಳು ಪತ್ತೆರ ಸೇರೊಂದು ಪತ್ತೆರಗೆ ಬೊರ್ಪನ ಕೊರದು ನಿಕ್ಲಿ ರಾಜ್ಯದ ಕಲ್ಕುಲೆ ಚಿತ್ರಗಳಿಗೆ ಈ ಪಡ್ತರು ಮನುಷ್ಯ ಮಾತ್ರ ಎಂಗಳು ಸಹಸ್ರ ಬಗೆ ಹೆಚ್ಚಿ ಕಮ್ಮಿ ತಪ್ಪಾದಿಪ್ಪು ಮಾಯ್ಕಾರ ಸರ್ವ ತಪ್ಪುಲ್ಲ ನಿನ್ನ ಮಾಯಡು ಸರಿಗೆ ಮತ್ತೊಲ್ಲ ಅಮೃತ ಗಳಿಗಡಿ ಕಾಂಡದ ದಿನ ಪದಿ ಮಾಡಿಕೊಂಡು ಬದ್ದಾಜ್ಗಳಿಗೆ ಪರಿಪೂರ್ಣ ಆತರ ಅವೇ ಪ್ರಕಾರ ಇಪ್ಪತ್ತು ಗಗ್ಗರ್ದ ಬದ್ದಾಜ್ಗಳಿಗೆ ಪರಿಪೂರ್ಣ ಒಂದು ರಾಜ್ಯದ ಕಲಕ ಬಲತ್ಕಾರದ ಮುದಿ ಅವೇಳು ವಾಕ್ಯ ಸತ್ಯದ